ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ವ್ಲಾಗ್. ಎಂಚೊಲ್ಲರು ಮಾತಿರ್ಲ ನಮ್ಮ ರಡ್ಜನಲ ಸೌಖ್ಯ ದಾದಗುತ್ತುಂಡೆ ಇನಿಯನ್ ಫಸ್ಟ್ ಟೈಮ್ ಪಿಲಾರ್ ಜಾತ್ರೆ ಪೋಂದುಲ್ಲೆ ಏನು ತೂತು ಜೀತ್ನೆಟ ಪಿಲಾರ್ದ ಜಾತ್ರೆ ಅಂಚ ಏನೆಲ್ಲ ತೊಂಪು ಒಂದುಲ್ಲೆ ಜಾತ್ರೆಗೆ. ಸೊ ಇತ್ತೆ ಮಧ್ಯಾಹ್ನದುಲ ಜಾತ್ರೆ ಮುಗಿಯುಂಡಿಗೆ ಪಂಡ ಮಧ್ಯಾಹ್ನ ಪಗೇಳ್ದು ಜಾತ್ರೆ ಮುಲ್ಪ. ಸೊ ಅಂಚ ಅದು ನೇಮತೆ ಅಂಚ ಪಿಲಾರ್ದ ನೇಮಕ್ಕೆ ಪಿದಾಡ್ನಿ ಬೊಕ್ಕದಾದೆ ಗೊತ್ತುಂಡೆ ಇನಿ ಎಂಕ್ಲ ಎನ್ನ ಬಾಬಿನ ಬರ್ಡೇ ಮಧ್ಯಾಹ್ನರೆಗ್ ಕೇಕ್ ಕಟ್ಟಿಂಗ್ ಮಲ್ಕೊಡು ಅದೇಪ್ಪ ಬಯ್ಯ ಅಂಚಮಿನಿ. ಸೊ ನಮಿತ್ತೆ ಪೋಯ್ ಗೈಸ್ ಪಿಲಾರ್ದ ನೇಮ ತುಕ ಓಕೆನಾ. ಗೈಸ್ ಕೈ ಮುಗಿದು ಪೂರ ಬತ್ತ ನೇಮ ಒಂದಿತ್ತಂಡು ನಮ್ಮ ಕೈ ಮುಗಿದು ಪೂರ ಒಂಚೂರು ಸಂತೆ ತಿಂದಿದ್ದು ಪೂರ ಬತ್ತ ಬೊಕ್ಕಿತ್ತೆ
ಬಾಬಿಗೆ ಬರ್ಡೇ ಸೊ ಅಂಚ ಕೇಕ್ ತೆತ್ತೊಂಗ ಬಂದು ದೇರ್ಲಕಟ್ಟೆ ಸೈಡ್ ಬಂತದ ಮೈತೆ ಒಲ್ತದೆ ತೊಂದೆ ತೂಪುನು ಒಲ್ಪದೆ ತೊನ್ನು ಒಂದು ಐಡಿಯದು ಒಂದು ಜಸ್ಟ್ ಬೇಕು ಓಪನ್ ಇಕ್ಕಳತ್ತೆ ಪಾವುಲು ಮುಲ್ಪದು ಕ್ರಮ್ಸ್ ಇರ್ತದ ಕ್ರಮ್ಸ್ ಬಂದಾಗ ಪೋಡೇನು ಓ ಎನ್ನ ಕಂಡ ನಿಂಗೆ ಮುಲ್ತ ಕೇಕ್ ಅವ್ಗೆ ರಿಬ್ಬನ್ಸ್ ಆ್ಯಂಡ್ ಬಲೂನ್ಸ್ದ ಸೊ ಲಾಸ್ಟ್ ಟೈಮ್ ಆ್ಯನಿವರ್ಸರಿಗೆ ಕ್ರಮ್ಸ್ ಇರ್ತದೆ ದಿನಕ್ಕೆ ಸೊ ಅಂಚಾದ ಈ ಸರ್ತಿ ಚೇಂಜಸ್ ಉಪ್ಪಾಡೊಂದು ಇಡೇ ಬರ್ಕ ಬಂದೆ ತೊಂದಾಂಡದೆ ಮುಲ್ಪ ಕೇಕ್ ವೆನಿಲ್ಲಾ ವಿತ್ ಚಾಕ್ಲೇಟ್ದೆ ತೊಂಡ ನನ್ನ ಟೇಸ್ಟ್ ಮಲ್ತು ಓಡೆ ಹೆಂಚೊಂಡು ಬಟ್ ದಾಗುತ್ತಂಡೆ ಅಲ್ಪ ಡೆಕೋರೇಷನ್ ಪೂರ ಮಲ್ತಿತ್ತೇರೆ ಅವೆ ಬರ್ಡೇ ಸೆಲೆಬ್ರೇಷನ್ ಉಪ್ಪೋಡೆ ನನ್ನ ಸೊ ಅಲ್ಪ ಒಂಚೂರು ಫೋಟೋಸ್ ಬರೋದಿತ್ತು ಮತ್ತೆ ಹೆಂಗೆ ಎಡ್ಡೆತ್ತೇರ ಅದೇ ಎಡ್ಡೆತ್ತೇರು ಮಸ್ತ್ ಲೈಟ್ ಪೂರ ಪಾಡ್ಯಾರ ಎಂಕ್ಲಿಗೆ ಫೋಟೋಸ್ ಬರೋದೇ ಬೇರೆ ಎರಡು ನೋಡಿ ನಾನೇ ಬರ್ಡೇ ಅಂತ ಎಂಕ್ ಓಕೆ ಎಂಕ್ಲೆಗ್ ಅರೆಗ್ಲಾ ಎಂಕ್ಲೆಗೆ ಒಂಡೆ ಇರೆಗ್ಲ ಇರ್ಲದ ಇಜ್ಜಾರ ಬೊಕ್ಕ ಇತ್ತೆ ಪೋದು ಬಾಬಿನ ಬರ್ಡೇ ಸೆಲೆಬ್ರೇಷನ್ ಮಲ್ಪೊಡು ಕೇಕ್ ಕಟಿಂಗ್ ಮಲ್ಪೊಡು ಆಡ್ಬೇಕು ಒಂಚೂರು ರೆಸ್ಟ್ ಪುರ ಮಂತದ್ದು ಬೈಯಾಡು ಸ್ಟ್ರೇನ್ ಹಾಕ್ಲಿಲ್ಲ ಪಾರುಂಟು ಪಿಲ್ಲರ್ದ ನೇಮ್ ಅತೆ ಸೊ ಅಂಚ ಅಲ್ಲಿ ಇದಲ್ಲ ಬಲೆಯಿಂದ ಅದೇಪ್ಪ ಒಂದು ಆಜೆಂಟಲ್ಲಿ ಬೊಕ್ಕ ಸ್ಟ್ರೇನ್ ಹಾಕ್ಲಡೆ ಪಾರುಂಟು ಗೊನಸ್ಸು ತಿನ್ರೆ ದೇಮುಲ್ಪ ಲಿಟಲ್ ಇಲ್ಲಿ ಸ್ಕೂಲ್ ಉಂಟು ಕೊರಗಜ್ಜನ ಆದಿ ಕ್ಷೇತ್ರಗ್ ನಮ್ಮ ನಡೆ ಉಂಡು ಎಲ್ಲಂಜಿ 9 ತಾರೀಕಿಗೆ Today's your special day, it's time to celebrate. Another year of life, let's make it great. With friends and family all around, we'll dance and sing, make joyful sounds. May every moment bring you happiness and fun. May all your dreams come true one by one. Let's raise a toast to the years that have passed. And cheers to the future, may it be a blast. Happy birthday to you. Wishing all your dreams come true. May the laughter never end. Happy birthday, my dear friend. Oh yeah. Yeah. ಪುರಾಂಡು ನನ್ನ ವನಸ್ ಮಲ್ತದ್ದು ಒಂಚೂರು ರೆಸ್ಟ್ ಮಲ್ಪೋಡು ಕೂಡ ಸೇಮ್ ಎಲ್ಲ ಬೇಲುಂಡು ಸೇಮ್ ಎಲ್ಲೆಲ್ಲ ಹಾಕೊಂಡು
ಬೇಲೆಗೆ ಪೋಡು ಬೊಕ ಇನಿ ಬೈಯಡೆ ಪಂಡತೆ ಕಡು ಶ್ರೇಯ ನಡೆಪಾರುಂಡು ಅಲ್ಪ ಜಾತ್ರೆ ನಮ್ಮ ಜಾತ್ರೆ ಪಿಲ್ಲಾರ್ದ ಸೊ ಅಂಚ ಅಲ್ಪ ಒನಸ್ಸುಗ್ಲೇ ಇದ್ದೀರು ಸೊ ಅಂಚದು ಪೋಪು ಸೊ ಇಂಥ ವ್ಲಾಗ್ ಇಷ್ಟ ಆನಂದೇನು ಗೈಸ್ ಒಂಜಿ ಮಿನಿ ವ್ಲಾಗ್ ಏನು ಇಂಥೊಂದು ಇಲ್ಲಿಯ ವ್ಲಾಗ್ ಸೊ ಅವು ಇಷ್ಟ ಆನಂದೇನು ಇಷ್ಟ ಆನೊಂದು ಲೈಕ್ ಮಾಡ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಲೆ ನನ್ನ ಚಾನಲ್ಗೆ ನಾನು ನಮ್ಮ ನೆಕ್ಸ್ಟ್ ವ್ಲಾಗ್ ತೆಕ್ಕಗೆ ಹಾಕ್ನೇಟ ಟಾಟಾ ಬೈ ಸಿ ಯಾ ಟೇಕ್ ಕೇರ್.